ನಮಸ್ತೆ ಗೈಸ್, ದಿಂಜನ ಸೊಲ್ಮೆಲು. ಬನ್ನಿ ಬನ್ನಿ ಜನರೇ. ನಾಗೇಶನ್ನೇ ಭಾರಿ ಅಪರೂಪ. ನಮಸ್ಕಾರ ಅಣ್ಣ, ಅಕ್ಕ. ನಮಸ್ತೆ ನಮಸ್ತೆ. ದೂರ ಪೋತರಿಯೇ, ಸುದ್ದಿಲೆಜ್ಜಿ. ನಾಗೇಶನ ಉಲ್ಲಾರ ಊರುಡು? ಏತು ಸಮಯ ಅಂಡಿ, ಒಂಜಿ ವರ್ಷ ಕರಿಂಡಿ ಇರಡ ಪಾತೆರ ಅಂದೆ. ವನಸಾಂಡೆ ನಾ ದಾದಾ ಸ್ಪೆಷಲ್ ಲೈವ್ ಸ್ವಾಗತ. ಸತೀಶನಕ್ಕೇನೋ ಒಂದಿತ್ತು ಪೇರದೆ. ಲೈಕ್ ಕೊರಿಯರೇ. Thank you like ಕೊರ್ನೇಕ್. ಓ ಕೊರಿಯರೇ, ಓಕೆ ಓಕೆ. ದೂರ ಬರ್ತಾರಿಯೇ, ಬ್ಯುಸಿಯಾ? ಬರ್ಸ ಉಂಡೆ ಊರುಡೀರ್ನ? ಏತು ಸಮಯ ಮಾರೆ ಲೈವ್ಗ್ ಬರಂದೆ. ಒಂಜಿ ಎಡ್ಮ ತಿಂಗಳು ಜಾಸ್ತಿ ಆಂಡ ಅಂದ್. ಮೂಜಿ ಜನ ಉಲ್ಲೆರ್ ಐಡ್, ಬಲೆ ಬಲೆ. ಬನ್ನಿ ಬನ್ನಿ ಜನರೇ. ಮರುವಾಯಿ ಸುಕ್ಕ. ಓ. ಓ, ಮರುವಾಯಿ ಸುಕ್ಕ ಇರಗ್. ಮರುವಾಯಿ ಸುಕ್ಕ మీకు ಗೊತ್ತುಂಡ? ಮರುವಾಯಿ ಸುಕ್ಕ ಅಲ್ಪರ? ಹ್ಮ್? ಗೊತ್ತುಂಡು? ಗೊತ್ತುಂಡು ಬನ್ನಿ. ಮುರಣಿ. ಬರ್ಸ ಉಂಡು ಅಂದೆ, ಜೋರುಂಡ ಬರ್ಸ. ಮರುವಾಯಿ ಸುಕ್ಕ ಅಲ್ಪರ ಗೊತ್ತುಂಡು? ಲೈಕ್ ಕೊತ್ತಾರ ಪರಲ್ಲ. ನಾಗೇಶ್ ಉಂಡು ಮರುವಾಯಿ ಸುಕ್ಕ. ಅವು ಚೂರು ಆಪುಂಡು. ನಂದು. ಬರ್ಸ ಕಮ್ಮಿಯಾ? నువ్వేరు మారే, ఇంకో గొత్తులు ఆపించి. ಬರ್ಸ ಕಮ್ಮಿ. ರಾಜೇಶ್ ಅಣ್ಣನ 90 ಬರ್ತದೆ. ಅದೇ ಬಾಲ್ದಿಡ್ ಕೊರಿಯರ್, ಅದೇ ಬಾಲ್ದೆಲ್ಲ ಓಟೇನ. ಸೌಖ್ಯ ಸೌಖ್ಯ ಸೌಖ್ಯ. ಬಾಲ್ದಿಡ್ ಬೆಚ್ಚನೇರಿ ಮೀಯರೆಗ್ ಪನೊಂದುಲ್ಲೆರ್. ಸತೀಶಣ್ಣ ನಮಸ್ಕಾರ. ಸತೀಶನ್ನೇ ಓಲ್ಲೇರು? ಸತೀಶನ್ನೇ ಬೈದಿಜರತ್ತೆ. ಸತೀಶನ್ನೇ ದಿನಲ ಬರ್ಪೇರು, ಈರೇ ಇಜ್ಜಾರು. ನಾಗೇಶಣ್ಣ ಅವು it's ನೋಟಸ್ ಯುತಿನಿಕ್ ದಾದನ ಉಂಡು ಮಾರೆ, ಎಂಕ್ ಓದರ್ಲ ಬರ್ಪುಜಿ. ಅನ್ನ ಪುದರ್ ಬಾರಿ ಕಷ್ಟ. ಎನ್ನ ಗುರ್ತ ಇಜ್ಜೆ ಇರೆಗ್. ಇಜ್ಜಿ ಅಪ್ಪ, ಇರ್ನ ಗುರ್ತೇ ಇಜ್ಜಿ ಮಾರ, ಇರೇನು ಇನಿಯ ತೂಪುನೇನು. ಅಲ್ಲೇ ಸತೀಶನ್ನೇ ಬರ್ತೀರ, ಹಾಯ್, ಲೈಕ್ ಕೊಡ್ತೆ. ಬಲೆ ಬಲೆ ಸತೀಶಣ್ಣ, ನಾಗೇಶಣ್ಣ ಇರೇನು ಕೇನೊಂದುಲ್ಲೇರು. ನಾಗೇಶನ ಪಾತಿರ್ಲಿ. ಭಾರಿ ಅಪರೂಪದೆ ನಾಗೇಶನ್ನೇ. ಮದಿಮೆ ಆಂಡ ಸತೀಶಣ್ಣ ಅಂತ ಕೇನೊಂದುಲ್ಲೇರು ನಾಗೇಶನ್ನೇ. ಅದೇ ಮದಿಮೆ ಆಯ್ತು. ಸತೀಶಣ್ಣ ಇರೆಗ್ ಮದಿಮೆ ಆಂಡ ಅಂದ್ ನಾಗೇಶಣ್ಣ ಕೇನೊಂದುಲ್ಲೇರು. ಮಸ್ತ್ ದಿನ ಆಡತ್ತಾರೆ ಗೊತ್ತೇಜಿ. ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣನ್ ಏತಕ್ ಕೇಂಡೆರ್ಗೆ ಎಂದು ಪನೊಂದುಲ್ಲೇರು ಆರ್. ಅದೇ ನಾಗೇಶ್ ಅಣ್ಣನ 90 ಬತ್ತುಂಡು. ಮದಿಮೆ ಆಂಡ್ ನಾಗೇಶ್ ಅಣ್ಣ ಅಂದ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಂದೇರೇ, ನಿಕಲ್ನಂಚಿ ಬರ್ಸ ಎಂಚ? ಎಂಕ್ಲಂಚಿ ಬರ್ಸ ನೀರೇ. ಅವು ಏರ್ ಮಾರ್ರೆ, ಆರ್ ದುಂಬು ಲೈವ್ ಬರಂದಿತ್ತೆರ್, ಒಂಜಿ ಲೈಕ್ ಕೊರ್ಲೆ. It's ನೋಟಾಸ್ ಯುತಿ ಯುತಿ ಬಾರಿ. ಯುತಿನಿಕ್ ಎಂಚಿನ ಎಂಕ್ ಓದರ್ನೆ ಬರ್ಪುಜಿ. ಜೂಲಿಗೆ ನಾಗೇಶನ್ನೇ ಜಾಲಿಗೆ. ಯಾನ್ ಮುರಾಣಿ ಪನರೆಗ್ ಬತ್ತೆ ಮದಿಮೆಗ್, ಈರ್ನ ಅಂಗಡಿ ಬಂದ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಂದ್ ನಾಗೇಶನ್ನೇ, ಯಾನ್ ಮುರಾಣಿ ಈರ್ಡ ಪಂಡೆ ಅತ್ತೆ, ಸತೀಶನ್ನೇ ಕುಡ್ಲಗ್ ಬೈದೇರ್, ಈರ್ನ ಅಂಗಡಿ ಒಲ್ಪ ಅಂದ್. ಈರ್ನ ಸುದ್ದಿ ಇಜ್ಜಿ ಮಾರ್ರೆ. ಆರ್ ಮದಿಮೆಗ್ ಇನ್ವಿಟೇಷನ್ ಕೊರ ಬತ್ತನಿರೆಗ್, ಈರ್ನ ಅಂಗಡಿ ಬಂದ್ಗೆ ಪಂಡೇರು. ಬೊಕ್ಕ ದಾದ ಈರ್ ಓಲು ಇತ್ತಾರೆ ಎಂಚಿನ ಅಂದ್ ಎಂಕ್ ಗೊತ್ತುಜ್ಜಿ. ಸತೀಶನ್ನೇ ಕುಡ್ಲ ಬತ್ತಿತ್ತೆರ್ ಇರೆ ನಾಡೊಂದು. ಜೂಲಿ ದಾಯೆಗ್ ಚಿಮಿಂದೆನ್ನೆ ಮೈಪರೆನ ಸ್ಟೌಡ್ ಪನೊಂದುಲ್ಲೆರ್ ಆರ್. ಅವು ಏರ್ ಮಾರ್ರೆ, ಏರುಂದೇ ಗೊತ್ತಾಪುಜಿ. ನಾಗೇಶನ ರಡ್ಡ್ ಗುಲಾಬಿ ಬತ್ತುಂಡು, ಏರೆಗಪ್ಪ ಅವು? ಮದಿಮೆಗ ಸತೀಶಣ್ಣನ? ಆರ್ ಲೈಕ್ ಕೊಡ್ತು ಜರ ಅಂದ್. ಏರ್ ಲೈಕ್ ಕೊಡ್ತಿಜಾರು? ಲೈಕ್ ಕೊರ್ಲೆ. ಎಂಕ್ ಆರ್ನ ಪುದರೇ ಓದರ ಬರಂದಿಜ್ಜಿ ಮಾರ್ರೆ. ಇರೆಗ್ ದಾಯ್ತಾಯ್ ಕೈಪು ಪನೊಂದುಲ್ಲೆರ್. ಎಂಕ್ ನುಂಗೆಲ್ ಮೀನ್ ಚಟ್ನಿ. It's ಏನವು ನುಂಗೆಲ್ ಮೀನ್ ಚಟ್ನಿ. ಗುಲಾಬಿ ಶರಾಬಿ, ಗುಲಾಬಿ ಶರಾಬಿ. ಅವು ಪುರ್ರುಯೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದ. ಅವು ಪುರ್ರ ದಾದನ ಮಾರ್ರೆ. ಆದಿಪ್ಪು ಇಜ್ಜಿದೆ ಬುಕ್. ಇನಿ ಗುರುವಾರ ಅತ್ತೆ. ಅಂದಂದು ಇನಿ ಗುರುವಾರ ಎಲ್ಲ ಶುಕ್ರವಾರ, ಎಲ್ಲ ಶುಕ್ರವಾರ ಅನ್ನ, ಎಲ್ಲ ಶುಕ್ರವಾರ ಅತ್ತೆ. ಅಂದ ಅಂದ್ ಆರೆ ಪನೊಂದುಲ್ಲೆರ್. ಇನಿ ಗುರುವಾರ ಅತ್ತೆ, ಎಲ್ಲ ಶುಕ್ರವಾರ ಅತ್ತೆ, ಎಲ್ಲ ಶನಿವಾರ ಅತ್ತೆ. ಎಲ್ಲ ಜೈತಾರೆ. ಎಲ್ಲಂಜಿ ಐತಾರ, ಬೊಕ್ಕ ಸೋಮವಾರ, ಮಂಗಳವಾರ ಪೂರ ಅಂಚನೆ ಬರ್ಪುಂಡು. ಎಲ್ಲಂಜಿ ಐತಾರ ಅತ್ತೆ. ಅಯ್ಯೋ ದೇವರೇ, ಅಂದು ಮಾರ್ರೆ, ಎಲ್ಲಂಜಿ ಸೋಮವಾರ ಕೂಡ. ಏರ್ ಮಾರ್ರೆ ಏರು ಪನ್ಲೆ. ಏ ಲೈಕ್ ಕೊರ್ಜಾಡ, ಒಂಜಿ ಲೈಕ್ ಆಂಡಲ ಕೊರ್ಲೆ. ಐತಮನದನಿ ಸೋಮವಾರ ಅತ್ತೆ. ಅಂದಿ ಐತಮನದಿನಿ ಮಂಗಳವಾರ ಕೂಡ. ಅಯ್ಯೋ ದೇವರೇನೆ. ಸೋಮವಾರ, ಮಂಗಳವಾರ, ಬುಧವಾರ, ಗುರುವಾರ, ಶುಕ್ರವಾರ, ಶನಿವಾರ, ಐತಾರ ದಿನ ಫೋನ್ ದಿಪ್ಪುಂಡು. ಅಂಚನೆ ಗಂಟೆಲ್ಲ ತಿರ್ಗೋಂದು ಇಪ್ಪುಂಡು. ಸೋಮವಾರದಾನಿ ಕತ್ತಲೆಗ್ ಬರ್ಸ ಬರುವ. ಓ ದೇವರೇನೆ, ಇತ್ತೆ ಮರಿಯಲ್ಲತೆ ವಾ ಪೊರ್ತುಗ್ ಬರ್ಪುಂಡಂದೇ ಗೊತ್ತಾಪುಜಿ. ಆ ರೀತಿ ಜಾತಕ ಒಣನಿಜ್ಜಿ, ಅದೇ ಜಾತಕ ಅಣದಲ್ಲ ರೀ. ಅಲ್ಲ, ಸಲಾಮ್ ಅಲೈಕುಂ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ಆ ರೈಡರ್ ಪಂಜ ಇಪ್ಪೋಡು ನಿಮಿಷ. ಎಂಕ್ ಏರುಂದೆ ಗೊತ್ತವಂದಿಜ್ಜಿ. ಸೋಮವಾರ ಕತ್ತಲೆಗ್ ಬರ್ಸ ಬರುವ, ಇನಿ ಕತ್ತಲೆಗ್ ಬರ್ಸ ಬರುವ, ಎಕಡೆ ಬತ್ತುಂಡು ಎಲ್ಲ ಕತ್ತಲೆಗ್ ಬರ್ಸ ಬರುವ ದಾದ ಅಂದ್ ಗೊತ್ತುಜಿ. ನನ ಆರ್ ಸೋಮವಾರಗ್ ಪೋತೇರು. ಜಾತಕ ತೂವಡತ್ತಿನ. ಎಂಚಿನ ಅಂದ್ ಗೊತ್ತುಜಿ ಮಾರ್ರೆ, ಏರುಂದೆ ಗೊತ್ತಾಪುಜಿ ಅವು. ಇದೂರ ಪೋತಿನಿಯಾ? ಅತ್ತೆ, ಎಲ್ಲೆ ಕತ್ತಲೆಗ್ ಬರ್ಸ ಬರುವ. ಒರ್ಂಬ ಜನ ಐಟುಡುಲ್ಲೆರ್. ಸತೀಶನ್ನೆ ಪನೊಂದುಲ್ಲೆರ್ ಇನಿಯೇ ಬರ್ಪುಂಡು ಸೋಮವಾರ ಮುಟ್ಟ ಕಾಪೊಡುಂದು ಇಜ್ಜಿ ಬರ್ಸಗ್ ಪನೊಂದುಲ್ಲೆರ್. ಆರ್ ಪನೊಂದುಲ್ಲೆರ್ ಅತ್ತ್ ಸೋಮವಾರ ಸೋಮಪ್ಪರೆಗ್ ಡೆಂಜಿ ಪತ್ತರೆ ತೋಡುಗು ಜಪ್ಪರೆ ಉಂಡುಗೆ ಪನೊಂದುಲ್ಲೆರ್. ಅಂದೆ ತೋಡುಗು ಜಪ್ಪಡ್ ಬರ್ಸ ಬತ್ತನ ಡೆಂಜಿ ತಿಕ್ಕುಂಡತ್ತೆ. ಬರ್ಸ. ಅಂಚ ನೀ ಬರ್ಸ ಬರುವ ಅಂದು ಕೇನ್ನೀರ್ಡ ಅಂಚಂಡ ಬರ್ಸ ಬರು ಡೆಂಜಿ ಬಡೋಣ ಬರ್ಸ ಬರೋಡತ್ತೆ. ಬರ್ಸ ಬತ್ತಂಡ ಎಡ್ಡೆ ಡೆಂಜಿ ಬರ್ತಾರೆ. ಇಜ್ಜಿ ಬರ್ಸ ಎಲ್ಲೆ ಪನೊಂದುಲ್ಲೆರ್ ನಾಗೇಶನ್ನೆ. ಓ 90 90 ಬತ್ತು 90. ಆ ತೋಟು ಬರ್ಸ ಬತ್ತನ ಮಾತ್ರ ಲಾಯ್ಕ್ ಆಪುಂಡು. ಜೋರು ಬರ್ಸ ಬತ್ತಂಡ ಡೆಂಜಿ ಒವುಲ ದಿಕ್ಕಂದು. ಈರ್ ಕಾಯಿ ಪರಂದು ತೂಪಾರ್ಗೆ ಅತ್ತ ಕಾಯಿ ಪರಂದು? ಹಾ? ಅವು ಕಾಯಿ ಪರಂದು. ಕಾಯಿ ಬಂದು. ಎಂಚಿನ ಗೊತ್ತಾಪುಜಿ ಎಂಕ್ ಕಾಯಿ ಪರಂದು. ಅವೇ ಪೋರ್ದ ಕಲ್ಪಲ ಸುರು ಅಂತೀನಿ ಕಾಯಿ ಬಂದು ಬರ. ಈರ್ನ ಅಲ್ಪ ಮುಗುಡು ಉಂಡೆ ಮೂಲಿಜ್ಜೆ ಮುಗುಡು. ನಾಗೇಶಣ್ಣ ಅಂಗಡಿ ಇಂದಿರಾ ಹಾಸ್ಪಿಟಲ್ದ ಚೂರು ದುಂಬತ್ತೆ ನಾಗೇಶಣ್ಣ ಅನ್ಪನೊಂದುಲ್ಲೆರ್ ಸತೀಶಣ್ಣ. ನಾಗೇಶಣ್ಣ ಒಲ್ಲರಿ. ಹಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಹಾಯ್ ಅಶೋಕ್ ಅಣ್ಣ, ಎಂಚೊಲ್ಲರ್? ಲೈವ್ಗ್ ಸ್ವಾಗತ. ವನಸಂಡ ದಾದ ಸ್ಪೆಷಲ್? ಲೈಕ್ ಕೊರ್ಜಡ ಲೈಕ್ ಕೊರ್ಲೆ. ಸತೀಶ್ ಅಣ್ಣ ನಮಸ್ತೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಅಶೋಕ್ ಅಣ್ಣ ಈರ್ಡ ಮುಗುಡು ಉಂಡೆ ಅಂದ್ ಕೇನೊಂದುಲ್ಲೆರ್. ನಾಗೇಶ್ ಅಣ್ಣೆ ಹಾ ಪನ. ನಾಗೇಶ್ ಅಣ್ಣ ಮುರಣಿ ಬತ್ತಿತ್ತರತೆ ಸತೀಶ್ ಅಣ್ಣೆ ಈರ್ನ ಅಂಗಡಿಗ್. ಈರ್ನ ಅಂಗಡಿ ಬಂದ್ಗೆ ಸತೀಶ್ ಅಣ್ಣೆ ಬತ್ತೆರಂದು ಪಿದಾಯಿ ಬೀಗ ಹೊಡ್ದು ಉಲಾಯಿ ಕುಲ್ದಾರ ದಾದ. ಹಾಯ್ ಅಶೋಕ್ ಬಾಯ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ. ಅಶೋಕ್ ಅಣ್ಣ ಲೈಕ್ ಕೊರಿಯರೆ. ಏರ್ ಜ ಏರ್ ಲೈಕ್ ಕೊರ್ಚಾಡ ಲೈಕ್ ಕೊರ್ಲೆ. ಅಶೋಕ ಚಕ್ರಡಿ ಏತ್ ಗೀಟು ಉಂಡು ಉಂದು ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಬಾಯ್ ಅತ್ತಿಯೇ ಊರ್ದಾಯೇ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಬಯ್ಯ ಅತ್ತಿಯೇ ಊರ್ದಾಯೇ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಎಮ್ I G M I G ದಾದಾ ನಾಗೇಶ್ ಅಣ್ಣ? ಎಮ್ I G Satish ಅಣ್ಣ ತೆಲ್ತೊಂದುಲ್ಲೆರ್. ಹಿಂದಿ ಹಿಂದಿ ದಾದಾ ಹಿಂದಿ? ಎಂಕ್ ಬಡವ ಆಪುಂಡಿ ಬಡವ ಆಪುಂಡು ಒನಸ್ ಮಲ್ಪುಲೆ. ತಿನರ ದಾಲ ಉಂಡಾ? ತಿನರ ಉಂಡಿ ನುಂಗೆಲ್ ಮೀಂದ ಮಂಡೆ ಉಂಡು. ತಿನರವೇ ನುಂಗೆಲ್ ಮೀಂದ ಮಂಡೆ ಉಂಡು. ಏನು ಸಂತೆ ಮಾಡಿದ್ದಾರೆ? ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಅಂತ ಕೇನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸಲಾಮ್ ಅಲೈಕುಂ ಅಸ್ಲಾಂ ಅಲೈಕುಂ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಬಡಾಂಡ ಸುರುಕು ರಡ್ಡು ಉನ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣ 90 90 ಬಂತು. 90 ಕುಡೀರಿ ಊಟ ಮಾಡಿ. ಎಂಕ್ ಬಸಾಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣಗ್ ಬಸಾಲೆಗೆ. ಹಾಯ್ ಅಕ್ಕ ಅಣ್ಣ ದಾದಾ ಸ್ಪೆಷಲ್ ವನಸಾಂಡೆ ಎಂದ ಅಶೋಕ್ ಅಣ್ಣ ಕೇನೊಂದುಲ್ಲೆರ್. ವನಸಾಂಡ್ ಅಶೋಕ್ ಅಣ್ಣ ಎಂಕ್ಲೆಗ್ ಅವೇ ಚಟ್ನಿ ಒಣಮೀನ್ ಚಟ್ನಿ. ಸವಿತಕ್ಕ ಬತ್ತೀರು. ಇರೆಗ್ ದಾದ ಅಶೋಕ್ ಅಣ್ಣ ಸ್ಪೆಷಲ್? ಸವಿತಕ್ಕ ಬತ್ತಿರು. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಸವಿತಕ್ಕ, ಎಂಚೊಲ್ಲರ್? ವನಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ. ಬಾರಿ ಅಪರೂಪದಾರ್ ಸವಿತಕ್ಕ. ಬಿಸಾಲೆಡ್ ಬಸಾಲೆ ದಿಂಜ ಉಂಡ ಅಂದ್ ಕೇನೊಂದುಲ್ಲೆರ್. ಅರ್ನ ಪುದರ್ ಎಂಕ್ ಬರ್ಪುಜಿ ಮಾರೆ. ಯುತಿನಿಕ್ ಯಾನ್ ಮರಿಯಾಲ 90 ಪಾಡುಜಿ ನಾಗೇಶಣ್ಣ ಪನೊಂದುಲ್ಲೆರ್. ಆರ್ ಮರಿಯಾಲಡ್ 90 ಪಾಡುಜೆರಿಗೆ ಸತೀಶ್ ಅಣ್ಣ ಅರೆಗಲಡ್ ಮಾತ್ರ. ಸತೀಶಣ್ಣ ಈರ್ನ ಇಲ್ಲಡ್ ಬಸಾಲೆ ದೊಂಪ ಉಂಡಯೆ ಎಂದ್ ಕೇನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಹಾಯ್ ಸವಿತಕ್ಕ ಒನಸ್ ಮೀನ್ ಚಟ್ನಿಗ್ ಊರುದ ಕೋರಿದ ತೆತ್ತಿ ಪಾಡೊಡು ಪನೊಂದುಲ್ಲೆರ್. ಅದಕ್ಕೆ ಚಟ್ನಿ ಅಪ್ಪನಂದು ಮೀನು ಚಟ್ನಿಗೆ. ಅರೆಗೊಂಜಿ ಪುದರ್ ದೀಕ ಪನೊಂದುಲ್ಲೆರ್ ಸತೀಶನ್ನೆ. ದಾದ ಪುದರ್ ದೀಪುನು ಸತೀಶಣ್ಣ? ಇರ್ ಪನ್ಲೆ. ಎನ್ನವನ ಸಾತಿಜೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಆಂಡ್ ಟೊಮೆಟೊ ಸಾರು ಕೇನೆ ಸುಕ್ಕ ಪನೊಂದುಲ್ಲೆರ್ ಸವಿತಕ್ಕ. ಓ ಸವಿತಕ್ಕ, ಟೊಮೆಟೊ ಸಾರ್ಲ ಕೇನೆ ಸುಕ್ಕಗೆ. ಕೇನೆ ಸುಕ್ಕನ, ಏಮೆ ಸುಕ್ಕನ, ದಾದೆ ಸವಿತಕ್ಕ? ಐಸ್ ಕ್ರೀಮು ನಾಗೇಶನ. ಇರೆಗ್ ದಾದ ಕೈಪು ಕೇನೊಂದುಲ್ಲೆರ್ ಸವಿತಕ್ಕ. ನುಂಗೆಲ್ ಮೀನ್ ಚಟ್ನಿ. ಕೇನೆ ಸುಕ್ಕ ತಿಂಡ ದೊಂಡೆ ಕಿರ್ಂಬುಜ ಅಂದ್ ಕೇನೊಂದುಲ್ಲೆರ್. ಸವಿತಕ್ಕ ಬಾರಿ ಅಪರೂಪ ಬ್ಯುಸಿಯಾ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ಬಸಲೆ ಉಂಡಿ ಆಲ ಆಪುಂಡು ಅತೆ ನನ ಮರಿಯಲಗ್ ಐಕ್ ದಿನಲ ಅವ್ವೆ ಕಜಿಪು ಪನೊಂದುಲ್ಲೆರ್ ಸತೀಶನ್ನೆ. ಸವಿತಕ್ಕ ನಮಸ್ಕಾರ ಪನೊಂದುಲ್ಲೆರ್ ನಾಗೇಶನ್ನೆ. ಎಂಕ್ಲೆನ ಅಲ್ಪ ಲಕ್ಷ್ಮಿ ಉಲ್ಲಾಲ್, ಅಲೆಗೊಂಜಿ ಹಾಯ್ ಪನ್ಲೆ ಪನೊಂದುಲ್ಲೆರ್. ಸವಿತಕ್ಕ ನಮಸ್ಕಾರ ಪನೊಂದುಲ್ಲೆರ್ ನಾಗೇಶನ್ನೆ. ಅವು ದಾದಗೆ ಸವಿತಕ್ಕ? ಕೇನೆ ಸುಕ್ಕ ಪನೊಂದುಲ್ಲೆರ್. ನಮಸ್ತೆ, ಕೋಡೆ ಬೈದೆಯೆ, ಇನಿ ತೋಜುಜಿ ಪನೊಂದುಲ್ಲೆರ್. ಪುಲಿ ಪಾಡೊಡು ಕೇನೊಂದುಲ್ಲೆರ್. ಏರೆಗ್ ಸವಿತಕ್ಕ ಪುಲಿ ಪಾಡ್ನು? ಆ ದೊಂಡೆ ಕಿರ್ಮುಡು ಬಂದಿರಕ್ಕ. ಹಾ, ದೊಂಡೆ ಕಿರ್ಮನಾಯ್ಕ್ ಪುಲಿ ಪಾಡೊಡು ಪನ್ನಿ ಅಂತ. ಬನ್ನಿ. ಓ ಅಂಚ. ಸತೀಶನ್ನ ಬಸಲೆದ ಉಪ್ಪಡ್ ಪಾಡೊಡಿಯೇ ಪನೊಂದುಲ್ಲೆರ್ ಅಶೋಕನ್ನೆ. ಬಿಯರ್ ಕುಡೀರಿ ಪನೊಂದುಲ್ಲೆರ್ ನಾಗೇಶನ್ನೆ. ಈರ್ನ ಬಿಯರ್ದ ಅಂತೆ ಕೆಲವು ಸಮಯ ಅಂಡ್. ನಿಗುಲು ಪಾಡುವರ ಅಶೋಕನ್ನ ಅಂದು ಸತೀಶನ್ನೆ ಕೇನೊಂದುಲ್ಲೆರ್. ಸುದೇಶ್ ಅಮೆರಿಕಾ ಪೋತೆ, ಏಪ ಪೋಯಿನಿ? ಅಪರೂಪ ಪುರ್ಸೋತು ತಿಕ್ಕುಜಿ ಅಣ್ಣನ್ ಅಣ್ಣಂಕೊಲೆ ಅಣ್ಣನಕ್ಕುಲೆ ಪುರ್ಸೋತ್ ತಿಕ್ಕುಜಿ ಅಣ್ಣನಕ್ಕುಲೆ ಪನ್ನಿ ಸೈತಕ್ಕ. ಅಂಚನಾ ಸುಜಾತಕ್ಕ? ಹಾಯ್ ಸುಜಾತಕ್ಕ, ಎಂಚಲ್ಲ? ಲೈವ್ ಸ್ವಾಗತ. ಒನಸಾಣೆ ದಾದ ಸ್ಪೆಷಲ್ ಮಟ್ಟದ ಸುಜಾತಕ್ಕ? ಅಂದೆ ಸವಿತಕ್ಕ ಪನೊಂದುಲ್ಲೆರ್. ನಾಗೇಶಣ್ಣ ಉಂದು ಏಪದ ಮುರಂದಪುರ ಬಾಕಿ ಒರಿದಿನ ಮಾರ್ರೆ. ಸರೋಜಕ್ಕ ಬತ್ತೀರ. ಹಾಯ್ ಸರೋಜಕ್ಕ, ಎಂಚೊಲ್ಲರ್? ಒನಸಾಂಡೆ ದಾದ ಸ್ಪೆಷಲ್? ಲೈವ್ಗ್ ಸ್ವಾಗತ. ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ. ಭಾರಿ ಅಪ್ಪ. ಹಾಯ್ ಸುಜಾತಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ. ಏರ್ ಪೂರ ಲೈಕ್ ಕೊರ್ತಿಜಾರ, ಒಂಜಿ ಬೇಗ ಬೇಗ ಲೈಕ್ ಕೊರ್ಲೆ. ಮೆಸೇಜ್ ಪೂರ ತೋಜಿಜೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದ್ಯ ಕತ್ತಲೆ ಎಂತ ತೋಜಿಜಿ. ಜೇರ್ನೆಟ್ಲಂಜ ಪೂರ ಕ್ಲೀನ್ ತೋಜಿ. ಕಾಸು ಜಾಸ್ತಿ ಆತುಂಡು ಇತ್ತೆ ಮಾಲ್ಗ್ ನಾಗೇಶಣ್ಣ ಪನೊಂದುಲ್ಲೆರ್. ಅಲ್ಲೇ ಕಾಸು ಜಾಸ್ತಿ ಆತುಂಡ್ಗೆ ನಾಗೇಶಣ್ಣ. ಇಜ್ಜೆ ಸತೀಶಣ್ಣ, ಆರ್ ದುಂಬುದ ರೇಟ್ ಕೊರೊಂದುಲ್ಲೆರ್ ನಾಗೇಶನ್ನೆ. ಪಂಡ ಆರ್ ಕಾಸು ಜಾಸ್ತಿ ಆಯ್ಕ ಬೈದಿಜಾರತ್ತ, ಅಂಚ ಅವೇ ರೇಟ್ ಕೊರೊಂದುಲ್ಲೆರ್ ಇತ್ತೆಲ್ಲ. ಓ. ರಮಣ ಅತ್ತೆ ಕೋಡೆ ಇತ್ತೆ, ಇನಿ ಇಜ್ಜೆ ಪನೊಂದುಲ್ಲೆರ್. ಆಯ್ ದೂರ ಪೋತಿ, ಇನಿ ಬಸ್ ಆತೆ ಅಂಚ ಬೈಜ್ಜೆನ ಅಂದ್. ಅಶೋಕ್ ಶಿವರ್ಣ ಹಾಯ್ ಪನೊಂದುಲ್ಲೆರ್ ಸುಜಾತಕ್ಕ. ಸವಿತಕ್ಕ ಲೈಕ್ ಮಲ್ತೆರ್ ಸುಜಾತಕ್ಕ. ಜ್ಯೋತಿ ಅಕ್ಕ ಇಜ್ಜೆರ? ಜ್ಯೋತಿ ಅಕ್ಕ ಉಲ್ಲೇರಿ, ಯಾರ್ನ ಇಲ್ಲಾಡ್ ಉಲ್ಲೇರು. ಯಾನ್ ಕೊರಿಯೆ ಮಾರ್ರೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದೆ. Thank you. Okay okay, thank you ಸರೋಜಕ್ಕ. ದಾದಾ ಸ್ಪೆಷಲ್ ಸುಜಾತಕ್ಕ? ವೆಜ್ಜಾ ನಾನ್ ವೆಜ್ಜಾ ಅಂದ್ ಅಶೋಕ್ ಅಣ್ಣೆ ಕೇನೊಂದುಲ್ಲೆರ್. ಹಾಯ್ ಅಣ್ಣ ಸತೀಶ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಧೃತಿ ಅಮೀನ್ ಅಕ್ಕ ಹಾಯ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಧೃತಿ ಅಮೀನ್ ಅಕ್ಕ ಹಾಯ್. ಬಿಯರ್ಗ್ ಕಾಸು ಕಮ್ಮಿ ಉಂಡು ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಹಾಯ್ ಸರೋಜಾ ಮೇಡಮ್, ಸುದ್ದಿ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ, ಸರೋಜಾ ಮೇಡಮ್ ಸುದ್ದಿ ಇಜ್ಜಿ. ಸುಜಾತಕ್ಕ ಮೀನು ಪನೊಂದುಲ್ಲೆರ್. ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ಸವಿತಕ್ಕ. ಸವಿತಕ್ಕ ಪಿದಾಡಿಯರ್. ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್. ಕೋಡೆ ರಮನಾಥೆ ರಮನಾಥನ ಲೈಟ್ ಪೊತ್ತೊಂದಿತ್ತುಂಡು. ಇನಿ ಲೈಟ್ ತೆಕ್ಕುದುಂಡು. ಕುಲೆತ ಉಪದ್ರ ಉಂಡ ದಾದನ ಪನೊಂದುಲ್ಲೆರ್. ದಾದನ ಮಾರೆ. ಲೈಕ್ ಡನ್. ಬರ್ಸ ಬತ್ತಿಂಡೆ ಬ್ರದರ್ ಪನೊಂದುಲ್ಲೆರ್. ಅಕ್ಷಯನ್ನೇ ಬತ್ತಿರ. ಹಾಯ್ ಅಕ್ಷಯನ್ನ, ಎಂಚಲ ರನಸಂಡೆ? ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಜಡ, ಲೈಕ್ ಕೊರ್ಲೆ. ಕುಡ್ಲಾಡು ದಾದಾ ರೇಟ್ ಮಾರ್ರೆ ಪೂರ ಐಕಲ ನಾಗೇಶನ್ನ ಪನೊಂದುಲ್ಲೆರ್ ಸತೀಶನ್ನೇ. ಬಾಯ್ ಆಲ್, ಗುಡ್ ನೈಟ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಶೋಕನ್ನೆಲ್ಲ ಪಿದಾಡ್ಯಾರ. ನೀರೇ ಪರ್ಲಿ ಪನೊಂದುಲ್ಲೆರ್ ಸುಜಾತಕ್ಕ. ಓ, ಐಕ್ ರೇಟ್ ಜಾಸ್ತಿ ಆತನ, ಐಕ್ ನೀರೇ ಪರ್ಲಿ ಪನೊಂದುಲ್ಲೆರ್ ಸುಜಾತಕ್ಕ. ಯಾನ್ ಉಲ್ಲೆ ಮಾರ್ರೆ, ಮಂಗು ದಾನೆ ತೆಲುಪುನಿ ಪನೊಂದುಲ್ಲೆ ಸರೋಜಕ್ಕ. ಕಮೆಂಟ್ ತೋಜ್ಜಾತೆ ಪನೊಂದುಲ್ಲೆರ್ ಸತೀಶಣ್ಣ ಅಂದೆ. ಅವು ದಾತನ ಗೊತ್ತುಜ್ಜಿ ಸತೀಶಣ್ಣ, ಕತ್ತಲೆ ಅಂಡತೆ, ಅಂಚೆಲ್ಲ ತೋಜ್ಜಿಪ್ಪೋಡು. ಆಂಡ ಕತ್ತಲೆ. ಜಾಸ್ತಿ ನೀರು ಪರಂಡ ಜೋರ್ ಬಡಕೆ ಬರಪುಂಡಿ ಪನೊಂದುಲ್ಲೆರ್. ಹಾಯ್ ಅಶೋಕಣ್ಣ ಪನೊಂದುಲ್ಲೆರ್ ಸರೋಜಕ್ಕ. ಗುಡ್ ನೈಟ್ ಅಶೋಕನ್, ಅಶೋಕ್ ಬಾಯ್ ಪನೊಂದುಲ್ಲೆರ್ ಸತೀಶನ್ನೆ. ಅಕ್ಷಯಣ್ಣಕ್ಕೆ ಏನಂದುಲ್ಲೆರ್? ಪೆಲಕಾಯಿ ಪತೊಂದು ಇತ್ತೆರಿ ಅಕ್ಕ, ಅಡ್ಡೆ ಮಲ್ತೆರ ಅಕ್ಕ ಅನ್ಕೇನೊಂದುಲ್ಲೆರ್ ಅಕ್ಷಯಣ್ಣೆ. ಅವು ಚಿಪ್ಸ್ ಮಲ್ದಿನಿ. ಸುಜಾತ ಕಲಪಿದಾನ್ಯ ಬಾಯ್ ಪನೊಂದುಲ್ಲೆರ್. ಓಕೆ ಓಕೆ, ಬಾಯ್ ಬಾಯ್. ಕಪ್ಪೆ ಬಾರಿ ಉಲ್ಲ ಅಂದು ಅತಿ ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದಂದು ಕಪ್ಪೆ ಉಲ್ಲ ಇರೇ ಬೋಡೆ ಸತೀಶಣ್ಣ ಕಪ್ಪೆ. ಫ್ರೈ ಮಲ್ಪರ. ಗುಡ್ ನೈಟ್, ಗುಡ್ ಮಾರ್ನಿಂಗ್ all ಪನೊಂದುಲ್ಲೆರ್ ನಾಗೇಶನ್ನೆಲ್ಲ ಪಿದಡ್ಡೇರು. ಓಕೆ ಓಕೆ ನಾಗೇಶಣ್ಣ, ಬಾರಿ ಅಪೂರ್ಪ ಇರ್ ಬತ್ತನ. ಇನ್ನು ಬತ್ತಾರ, ಮಸ್ತ್ thanks ಇರೆಗ್. ಓಕೆ, ಇರೆಗ್ಲ ಗುಡ್ ನೈಟ್, ಬಾಯ್. ಪೂ ಬರ್ತದಲ್ಲ, ಪೂ ಕದ್ದಲ್ಲ ಕದ್ದಲ್ಲ. ಹ್ಞೂ ಹ್ಞೂ ಮೆಲ್ಲ ಪೋ, ಮೆಲ್ಲ ಪೋ, ಕಾರೊಡ್ಚಿ. ಗುಡ್ ನೈಟ್ ನಾಗೇಶಣ್ಣ ಪನೊಂದುಲ್ಲೆರ್ ಸತೀಶಣ್ಣೆಲ್ಲ. ಅರೆಗ್ ಗುಡ್ ಮಾರ್ನಿಂಗ್ ಆರು ಇತ್ತೆ ಲಕ್ಕಿನಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಮುಲ್ಪ ಉಲ್ಲ ಗೋಂಕುರ್ ಕಪ್ಪೆಲು ಪನೊಂದುಲ್ಲೆರ್ ಸತೀಶಣ್ಣೆ ಅಂದೆ. ವೆರಿ ಗುಡ್ ನೈಟ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಬರ್ತಾನ. ಬೊಕ್ಕಲ ಕೆಲವೆರ್ ಕಂಡು ಕಂಡುದು ಲಿಂಬೆ ಪುಲಿ ಕೊಯ್ಪೆರ್ ಪನೊಂದುಲ್ಲೆರ್. ಅರ್ನ ಪುದರ್ ದಾದ ಅಂದ್ ಎಂಕ್ ಗೊತ್ತಾಪುಜಿ. ಲಿಂಬೆ ಪುಲಿ ಕಂಡು ಕಂಡು? ಇಂಚಿನ ಬಾರಿ ಲಿಂಬೆ ಪುಲಿ ಕೊಯ್ಯೊಂದುಲ್ಲೆರ್ ಆರ್. ಸರ್ಬತ್ ಮಲ್ಪರ ಉಂಡು ಎರೆಗ್. ಜಬ್ಬತ್ ಜಬ್ಬತ್ತ ಸರ್ಬತ್ತ ಸರ್ಬತ್ತ. ಅಪ್ಪನ ಜಬ್ಬ. ಜಬ್ಬತ್, ಆ ಜಬ್ಬತ್ ಸರ್ಬತಿಯ ಸರ್ಬತ್. ಸರ್ಬತ್ ಬನ್ನರ ಬರ್ಪುಜೆ ಜಬ್ಬಟ್. ಸರ್ಬತ್ ಬನ್ನ ಜಬ್ಬತ್. ಖಾರ್ ಖಾರ್ ಖಾರ್. ಬಿಟ್ಕೊಳಿಸಿ. ಅವು ಆರೆ ಪುರ್ರು ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ ಅಂದೆ. ದಾದನ ಗೊತ್ತುಜಿ ಮರೆ, ದಾದಾ ಸ್ಪೆಷಲ್ ಸರೋಜಕ್ಕ ಏನೊಂದುಲ್ಲೇರು. ನೊಂಗೆ ಮೀನ್ ಚಟ್ನಿ. ಸ್ಪೆಷಲ್ ನೊಂಗೆಲ್ ಮೀನ್ ಚಟ್ಲಿ ಚಟ್ಲಿ. ಚಟ್ನಿ ಮಾರೆ, ಚಟ್ಲಿ ಹತ್ತು. ಮಿತ್ತುಜ ಮೆಸೇಜ್ ಓದುಲೆ ಪನೊಂದುಲ್ಲೇರು. ಲಿಂಬೆ ಪುಳಿತ ಮೆಸೇಜ್ ಉಂಡು ಮಿತ್, ಲಿಂಬೆ ಪುಳಿತ ಮೆಸೇಜ್ ಮಿತ್ತು ಉಂಡು. ಅವು ಇಪ್ಪಾಡ ಮಿತ್ತು, ಅವು ಪುಲಿ ಕಾಯತೆ ಪರಂದಾಡವು. ಆ ಪುಲಿ ಪರಂದದುಜಿ, ಕಾಯತೆ ಅಂಚ ಇಪ್ಪಾಡು. ಬೊಕ್ಕ ಸರ್ಬತ್ ಮಲ್ಪುಗ. ಯಬ್ಬಾ, ಪುರ್ರು ಪನೊಂದುಲ್ಲೇರು ಸರೋಜ ಅಕ್ಕ. ಇಲ್ಲಿಗೆ ಇಂದು ಸರ್ಬತ್ ಮಾಡಿದ್ರೆ ಲಿಂಬೆ ಸರ್ಬತ್ ನಿಂತ್ಲಿಗೆ. ಇರೆಗ್ ದಾನೆ ತಪ್ಪು ನೀ ಪನೊಂದುಲ್ಲೇರು. ಎಂಕ ತಪ್ಪುಂಡಿಯ ದಾದನ ಗೊತ್ತುಜ್ಜಿ. ದಾದನ ತಪ್ಪುನು ಮಾರ್ರೆ. ಅವು ಲಿಂಬೆ ಪುಲಿ ಕಾಯತೆ ಇಪ್ಪಡವು. ಅವಂತ ದಿನ ಇಪ್ಪಾಡು ಪರಂದಾಡು. ಆಜಿ ಜನ, ಆಜಿ ಜನ ಹೈಡುಲ್ಲೇರು. ಸತೀಶನ್ನೇ ಪನೊಂದುಲ್ಲೇರು, ತಿರ್ತು ಬತ್ತಿ ಬೊಕ್ಕ ಕುಡ ಮಿತ್ತು ಪೋರೆಗಿಜ್ಜಿ ಮರಿಯಲತೆ ಪನೊಂದುಲ್ಲೇರು. ಅಂದ ಅಂದ್ ಸತೀಶಣ್ಣ, ತಿರ್ತು ಬತ್ತಿ ಬೊಕ್ಕ ಕುಡ ಮಿತ್ತು ಪೋರೆ ಇಜ್ಜಿತ್ತೆ ಮರಿಯಲತ್ತೆ, ಅಂಚ ಜಾರುಂಡತೆ. ಪುಲಿ ಪರಂದುಂಡೆ. ಓಕೆ ಓಕೆ, ಪರಂದಾಡು. ಪರಂದುಂಡ ಸರ್ಬತ್ ಮಲ್ಪುಗ ಅವೇ. ಮತ್ತೆ ಸರ್ಬತ್ ಮಾಡಿದ್ರೆ ಸರ್ಬತ್ ಮಲ್ಪೊಂದು. ನೀರಜ ಮಿಸ್ you, Neeraja miss you ಪನೊಂದುಲ್ಲೇರು. ಸತೀಶನ್ನೇ ಪನೊಂದುಲ್ಲೇರು, ಇನಿ ಮರಿಯಲ ಅಂದ್ ಗೊತ್ತು ಆಂಡ್ ಎಂಕ್ ಪನೊಂದುಲ್ಲೇರು. ಅಂದೆ ಇನಿ ಮಸ್ತ್ ಬರ್ಸ ಇತ್ತುಂಡೆ ಸತೀಶಣ್ಣ, ಫುಲ್ ಬರ್ಸನೆ ಇನಿ. ಸತೀಶಣ್ಣ ಒನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್? ಓ ಹಾಂ ಹಾಂ ಹಾಂ. ಈರ್ ದಾನೆ ನೀರಜನ್ ಮಿಸ್ ಮಲ್ಪುನು? ಯಾನ್ ಮಿಸ್ ಮಲ್ತುಜಿ. ಈರ್ ಅಂಚ ಕಮೆಂಟ್ ಪಾಡ್ದಾರ್, ಅಂಚ ಓದಿನವೇನು. ಸತೀಶಣ್ಣ ಪುಲಿ ಪಿಲಿ ಒಲ್ಪ ಉಲ್ಲ ಕೇನೊಂದುಲ್ಲೇರು. ಸತೀಶಣ್ಣ ಪಿಲಿ ಒಲ್ಪ ಉಲ್ಲ ಕೇನೊಂದುಲ್ಲೇರು ಸರೋಜಕ್ಕ. ಗಾಲ್ಡೆಲ್ಲ ಪಿಲಿಕ್ಕೆ. ಅಂದ್ ಬರ್ಸ ಪನೊಂದುಲ್ಲೇರು. ಹ್ಞೂ, ಮಾಣಿ ಇದ್ದೆ. ಅಕ್ಕ ಹಾಕ್ಯಾರ ಈರೆಗ್. ಈರ್ ನೀರಜ ಮಿಸ್ you ಪಂಡ ಯಾನ್ ಪನ್ನೆ ಅತ್ತ್. ಈರ್ ಕಮೆಂಟ್ ಮಲ್ದ ನಾನು ಓದಿನಿ ಅತ್ತೆ, ಯಾನ್ ಪಂತಿಚ್ಚಿ. ಈರ್ ದಾದ ಕಮೆಂಟ್ ಮಲ್ದಿರ ಅವೇನು ಓದಿ ಅತ್ತೆ. ಸ್ಪೆಷಲ್ ಬಸಲೆ ಪನೊಂದುಲ್ಲೇರು ಸರೋಜ ಸತೀಶ್ ಅನ್ನೆ. ಬಸಲೆ, ಹಾಂ, ಬಸಲೆ ಕುಕ್ಕ ದೋಸೆ. ಬೂರಿ ಎಂತನ ಏರು ಮಲ್ದನ ಮಲ್ದನ. ಹ್ಞೂ. ಪಿಲಿಯಾಂಡ ಉಂಡು ಸರೋಜಕ್ಕ. ಸರೋಜಕ್ಕನೇ ಸುದ್ದಿಜ್ಜಿ ಪನೊಂದುಲ್ಲೇರು ಸತೀಶನ್ನೇ. ಪಿಲಿಯಾಂಡ ಉಂಡುಗೆ ಸರೋಜಕ್ಕನೇ ಸುದ್ದಿಜ್ಜಿ ಪನೊಂದುಲ್ಲೇರು. ರಾಜ ತುಂಬೆ, ರಾಜ ತುಂಬೆನಾ, ರಾಜ ತುಂಬೆನಾ, ರಾಣಿ ತುಂಬೆನಾ ಗೊತ್ತುಜ್ಜಿ. ಓ ಓ ಓ, ಅಣ್ಣೆ ತುಂಬೆ, ಅಪ್ಪನ ಅಣ್ಣೆ ತುಂಬೆಗೆ. ಯಾನ್ ಇಲ್ಲಡೆ ಪೋದಿತ್ತೆ, ಇಜ್ಜಾಂಡ್ ಪನೊಂದುಲ್ಲೇರು ಸರೋಜಕ್ಕ. ಓ, ಆರ್ ಇಲ್ಲ ಪೋದಿತ್ತೆರ್ಗೆ. ಆರ್ ಇತ್ತೆ ಇಲ್ಲಡೆ ಇಜ್ಜೆರ್ ಅಂದಪ್ಪಂಡ. ಸುಗಂಧಿಗ್ ಪೋಡಿಗೆಗೆ ಅಂಚಂಡ ಉಂದು ಏರು ದೀಪಕ, ಒಂದು ದೀಪಕ್ ಬ್ರದರ್ ತೋಜಿನ. ಸುಗಂಧಿಗ್ ಪೋಡಿಗೆ ಯಾರನ ಪುದರ್ ದಾದ? ಪುದರ್ ದಾದ ಮಾರೆ? ಸುಗಂಧಿ ಯಾರನ ಪುದರ್ ದಾದ? ದಾದನ ಉಂಡಪ್ಪ, ಹೆಂಗ್ ಗೊತ್ತೇ ನೆನಪು ಒಂದಿಚ್ಚು. ಎಂಕುಲು ಒಲ್ಪ ಗುಡ್ಡೆಡ್ ಇಪ್ಪುನ ಸರೋಜಕ್ಕ ಅಂದ್ ಪನೊಂದುಲ್ಲೆರ್. ಇಲ್ಲಾಡ್ ಇತ್ತಿಜೆರ್ ಪಂಡೆರ್ ತೈಕ್. ಎಂಕುಲು ಒಲ್ಪ ಗುಡ್ಡೆಡ್ ಇಪ್ಪುನ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಮೋನಿಯ. ಕುಕ್ಕು ಮುಗಿಂಡ ಕೇನೊಂದುಲ್ಲೆರ್ ಸರೋಜಕ್ಕ. ಕುಕ್ಕು ಮುಗ್ಗಿಂಡು, ಕರೆಂಟ್ ಮಾತ್ರ ಉಂಡು, ಕುಕ್ಕು ಇಜ್ಜಿ. ಓ, ನೈನೇಶ್ ಅನ್ನೆ, ಗೊತ್ತಾಂಡ್ ಗೊತ್ತಾಂಡ್ ಗೊತ್ತಾಂಡ್. ಅವು ದೀಪಕ್ ಅನ್ನೆ. ಎಂಕ್ ಸುಗಂಧಿ ಅಕ್ಕ ಪನ್ನಾಗ ಗೊತ್ತಾಂಡ್. ಎಂಕ್ ಮಾತ್ರ ಪುದರ್ ನೆನ್ಪತ್ತುಜ್ಜಿ. ನೈನೇಶ್ ಬ್ರದರ್ ಅಂಡ ಅವು ದೀಪಕ್ ಅನ್ನೆ. ಇತ್ತೆ ಗೊತ್ತಾಂಡ್ ಇರ್ನ ಪುದರ್ ಎಂಚಿನದು ಈ ತರ ಮಾರ್ರೆ. ದೀಪಕ್ಕೂ ದೀಪಕ್ಕು. ಹೌದಾನೆ, ಬೊಕ ಅಂಚೆ ಪೂರ ಕಷ್ಟ ಕಷ್ಟ ಬಿದ್ದಾದಿದ್ದೀನಿ. ಎಂಕ ಸುಗಂಧಿಗ್ ಪೋಡಿಗೆಗೆ ಪನ್ನಗ ರಪ್ಪ ನೆನಪಾಂಡ್. ನೈನೇಶ್ ನೈನೇಶ್ ಅಂದ್. ಅವು ಓದರ ಬರಂದಿನ ಪುದರ್ ದೀತಾರತ್ತೆ. ಹಾಂ, ಪೋತಲ್ಲ. ಹ್ಞೂ, ಬಾಯ್. ಸತೀಶಣ್ಣ, ಕುಕ್ಕು ಮುಗಿನ ಅಂದಕೇನಂದುಲ್ಲೇರು ಸರೋಜಕ್ಕ. ಐನ್ ಇನಿ ಐನ್ ಕುಕ್ಕು ಬೂರ್ದಿತ್ತನ್ಗೆ. ಕುಕ್ಕು ಇನಿ ಐನ್ ಕುಕ್ಕು ಬೂರ್ದಿತ್ತನ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಎಂಕ್ಲೆ ಕಡ ಪುರ್ದದೆ ಐನ್ ಕುಕ್ಕುನದೆ. ಕುಕ್ಕುದ ಕಾರ್ಯ ಎಂಗ್ಲೆ, ಕುಕ್ಕು ಇಜ್ಜಿತ್ತೆ. ನೀರಜನ ಟೆರೆಸ್ಡ್ ಪುಚ್ಚೆದ ಕಿನ್ನಿ ಉಂಡು, ಮೂಜಿ ಕಿನ್ನಿಲು ಉಂಡು ಪನೊಂದುಲ್ಲೇರು. ದೀಪಕಣ್ಣನ ಪೂರಾ ವಹಿವಾಟು ಉಂದು. ಪಮ್ಮಿಗ್ ಚೂಡಿದಾರ ಬೋರ್ಡ್ಗೆ ಎಲ್ಲೆಗ್ ಪಾಡ್ರೆಗ್. ಹೀರೆ ಪಾಡ್ಲೆ ಚೂಡಿದಾರ, ಹೀರೆ ಪಾಡ್ಪಲೆ ಮಾರ್ರೆ. ಪಮ್ಮಿಗ್ ಓಡಂಡ ದಾದ ಅನ್ಪುಂಡು. ಅರೆ ಗಿಡ. ಸರೋಜಕ್ಕ ವಾ ಪನೊಂದುಲ್ಲೇರು. ಸ್ಕಿಟ್ ಬರೆಯೋದಿಲ್ಲ ಅಂದೆ ನಾಟಕ. ಸುಶಾಂತ್, ಹಾಯ್ ಹಾಯ್ ಸುಶಾಂತ್. ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನ, ಮಸ್ತ್ thanks live ಬತ್ತಿನ. ಇಕ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಸುಶಾಂತ್ ಬ್ರದರ್. ಗುಬ್ಬಡ್ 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 ಕೊನ ಪೋ ಮಗಳೇ, ಕೊನ ಪೋ. ನನ ಬರ್ಪಿ ವರ್ಷ ಕುಕ್ಕು ಕೊರ್ಕ ಪೂರ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಕೊನ ಮಕ ಲೈ ಪೂರ ಕೊನ. ಮಹೇಶಿಗೆ ಮದಿಮೆ ಆತುಂಡು ಅಂದೆ. ಮಹೇಶಿಗೆ ಮದಿಮೆ ಆತುಂಡಾ? ಓ, ಏಪ ಮದಿಮೆ ಆಯ್ನಿ? ವಸಂತ್ ಬ್ರದರ್, ಹಲೋ ಬ್ರದರ್ ಪನೊಂದುಲ್ಲೆ. ಹಲೋ ಬ್ರದರ್, ವನಸ್ ಆಂಡ ಇರ್ನ? ಹಾಯ್ ಸುಶಾಂತ್ ಪನೊಂದುಲ್ಲೇರು ನಯನೇಶ್ ಬ್ರದರ್. ದೀಪಕ್ ಕನ್ನೆ ಲೈಕ್ ಕೊರ್ಜರ್ಡ ಲೈಕ್ ಕೊರ್ಲೆ. ಸುಶಾಂತ್ ಬ್ರದರ್ ಓಲ್ಲೇರು? ಸಬ್ ಡನ್ ಪನೊಂದುಲ್ಲೆರ್ ಸುಶಾಂತ್ brother. Okay okay, thank you. Like ಕೊರ್ಜೆರ್ಡ ಒಂಜಿ ಲೈಕ್ ಕೊರ್ಲೆ ಸುಶಾಂತ್ ಬ್ರದರ್. ಸಬ್ ಮಲ್ತುನೈಕ್ ಮಸ್ತ್ thanks. Content ಇಜ್ಜಿ ಮುಲ್ಪ. ದಾದ ಸತೀಶ್ ಅಣ್ಣ, ಕಂಟೆಂಟ್ ಇಜ್ಜಿ ಮುಲ್ಪ? ಒಯ್ತ ಕಂಟೆಂಟ್? ಕುಕ್ಕುದ ಕಂಟೆಂಟಾ? ದಾದ ಸತೀಶ್ ಅಣ್ಣ ಅವು? ಏನದ ಕಂಟೆಂಟ್ ಮಲ್ತೊಂದೆರ? ದಾಲ ಇಜ್ಜಿ ಪನೊಂದುಲ್ಲೆರ್, ದಾಲ ಇಜ್ಜ. ಬೇಗ ಬೇಗ ಬಲ್ಲಿ, ತೇರ್ಲೆ ರಡ್ಡು ಜನ ಉಲ್ಲೆರ್. ಬೇಗ ಬೇಗ ಬನ್ನಿ, ಮಾತಾಡಿ. ಪೋಡಿಗೆ ಆಪುಂಡು ಜಯಬಾರ ಗುಮ್ಮೆ ಆಪುಂಡು. ಕರೆಂಟ್ ಇಜ್ಜಿ ಬನ್ನಿ, ಕೊರಂಟ್ ಇಜ್ಜಿ ಬನ್ನಿ, ಏನಾಯ್ತಾ? ಹಾಂ, ಪೋತುಂಡ. ಕರೆಂಟ್ ಇಜ್ಜ, ಕೊರಂಟ್ ಇಜ್ಜ, ದಾದೆ? ಯಾನ್ಲ ತುಳುವೆ ಪನೊಂದುಲ್ಲೆ. ಇರ್ಲ ತುಳುವೆನಾ? ಓ ದಾ ಜಾಗ್ರತೆ ಅವೆ. ಬರ್ಕ್ಯಾಂಡಲಂತೆ ಗಟ್ಟಿ ಇಪ್ಪುಂಡು. ತುಳುವೆ ಅಂಡ ಒಂಚೂರು ಪೋಡಿಗೆ. ಸರೋಜಕ್ಕ, ಪಂಡ ಪಿಲಿ ಕುಕ್ಕು ಗಮ್ಮತ್ ಪೂರ ಮುಗ್ಗಿಂಡತೆ. ಪಂಡ ಪಿಲಿ ಕುಕ್ಕು, ಪಿಲಿ ಕುಕ್ಕು ಅತ್ತಿ ಅವು. ಈರ್ನ ಊರು? ಎಂಕಲ್ನ ಊರು ಕಾರ್ಲ ಸುಶಾಂತ್ ಬ್ರದರ್, ಕಾರ್ಲ ಕಾರ್ಲ. ಉಬಾರ್ ಗುದ್ದಾರೆಗ್ ಪೋತಾರ? ಮಸ್ತ್ ತಿಕ್ಕುದುಂಡು ಅತೆ, ಮಸ್ತ್ ತಿಕ್ಕುದುಂಡು ಅತೆ ಪನೊಂದುಲ್ಲೆರ್ ಸತೀಶ್ ಅಲ್ಲೆ. ಅಂದಂದು ಉಬ್ಬೇರ್ ಗುದ್ದಾರೆ ಪೋತಾಯಿ. ಎಲೆ ಬಾಲ್ದಿ ಡೆಂಜಿ ತುಯ್ಜಾರೆ ನೀರು. ಒಂಜಿ ಬಾಲ್ದಿತ್ತು. ಒಂಜಿ ಬಾಲ್ದಿ ಒಂಜಿ ಡೆಂಜಿ. ಒಂಜಿ ಡೆಂಜಿ ಡೆಂಜಿ ಡೆಂಜಿ. ಒಂಜಿ ಬಾಲ್ದಿ ಒಂಜೆ ಡೆಂಜಿ ಇತ್ತುನಾ? ಇಜ್ಜಿ, ರಾಸಿ ಇತ್ತು ಡೆಂಜಿ. ಡೆಂಜಿ ತಿಂದ ಲಾಯ್ಕ್ ನಿದ್ರೆ ಬರ್ಪುಂಡು ರಾತ್ರಿ. ಪೊಳಲಿ ಎನ್ನ ಊರು. ಪೊಳಲಿ ಇರ್ನ ಊರು. ಓಹೋ. ಪೊಳಲಿ ಇರು, ಪೊಳಲಿದಾರ. ಪೊಳಲಿ ದೇವಸ್ಥಾನ ಉಂಡತಿ. ಪೋದೊಡ್ಡಿಗೆ. ಅವು ದಾದ ಮಲ್ತಾರ? ಅವು ಕಜಿಪ್ ಮಲ್ತೀನಿ ಸತೀಶ್ ಅಣ್ಣ. ಗೊತ್ತುಂಡು. ಪೂರ ಮುಟ್ಟು ಮುಟ್ಟು ಎಂಕ್ಲ ಇಪ್ಪುನಾನೆ ಅಕ್ಕನಿಲ್ಲು, ದೊಡಮ್ಮನಿಲ್ಲು ಪೂರ ಅಕ್ಲೆ ಪೂರ ಉದ್ದಂಚಿ ಕೊರೊಂದು ಬೈದಿಲ್ಲ. ಸುಶಾಂತ್ ಅನ್ನೆ ಪೊಳಲಿದಾರ ಅತ್ತೆ. ಹಾ, ಗೊತ್ತುಂಡಿ. ಪೊಳಲಿ ರಾಜರಾಜೇಶ್ವರಿ ಅಮ್ಮನ ಊರತ್ತ ಪೊಳಲಿ. ಪುದರ್ ಪೋಯಿನ ಊರು ದಾನೆ ಗೊತ್ತಾ ಅಂತೆ. ಪೊಳಲಿಗೆ ಬೈದಿಜೆ ಎಂಕುಲು ಅತ್ತೆ. ಆಂಡ ಪೊಳಲಿ ಪೂರ ಗೊತ್ತುಂಡು. ಇಲ್ಲ ದೇವಸ್ಥಾನಕ್ಕೆ ಐತಲ್ಲ ಆಪುಂಡೆ. ಎಂಕ್ ನಾಲ್ ಕೊರ್ಲೆ. ಇರೆಗ್ ನಾಲ್ ಕೊರಡ. ಒಂಜಿ ಅಡರ ಪತ್ತೊಂಬಲೆ. ಪಾ. ನಾಲ್ ಕೊರ್ಕ. ಎಂಚಿನಿ? ಏನ ಬನ್ನಿ, ಎಂಕ್ ನಾಲ್ ಕೊರ್ಲೆ ಬಂಡೆ. ಡೆಂಜಿಂದ ಬಂತುಜೇರು. ಕೊರ್ಲೆ ಬನ್ನಿ ನಾಲ್. ಆ ಡೆಂಜಿಂದ ಬಂತುಜೇರು. ಡೆಂಜಿದ ಕಬಾಬ್ ಮಲ್ಪೊಡು, ಸೂಪರ್ ಅಪ್ಪು. ಪೊಳಲಿ ಅಮ್ಮ ಅಂದ್ ಕೈ ಮುಗ್ಯಂದುಲ್ಲೆರ್. ಅಂದಿಯೇ ಪೊಳಲಿ ಅಮ್ಮನ ಊರು, ಆರ್ನ ಊರು. ಬಲ ಬಲ, ಪಿರ್ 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 ಪಿರ್. ಇರ್ಗು ಓದು ಕೊರ್ಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಸುಶಾಂತ್ ಅಣ್ಣೆ. ದಾದ ಓದು ಕೊರ್ಲೆ? ಪೊಳಲಿ ಅಮ್ಮ, ರಾಜರಾಜೇಶ್ವರಿ ಅಮ್ಮ. ಸತೀಶ್ ಅಣ್ಣಗ್ ನಾಲ್ ಕೊರೊಡು. ಡೆಂಜಿ. ಬಜ್ಜಿ ಮಲ್ಪುಡು ದಿಕ್ಕೆಲಗ್ ಪಾಡುದು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಏರೇನು ಬಜ್ಜಿ ಮಲ್ಪುನು? ಡೆಂಜಿದೆ. ತೆಂಜಿನ. ಹಾ, ರಾಯ್ಕಾಪುನಿಗೆ. ಮುಕೊಲ್ಲ ಎನನ್ ದಿಕ್ಕೆಲ ಆಡ್ಬೇರ, ನಿಂಗೆ ಬೋಡ್ಗೆ ಆಪುಂಡು. ಈರೆನ್ ದಿಕ್ಕೆಲ ನೊಂದವು ಈರೆನ್. ಯಾನ್ ಯಾನಲ್ಲ ಪೋಯೆಂಡ ಅಂಚೆ ನಾನಲ್ಲ ದಿಕ್ಕೆಲ ಪಾಡ್ದು ಬಜ್ಜಿ ಮಲ್ಪೇರ ಅಂದ್. ಆರ್ ಏನಂದ್ ಮನ್ಪುಜೆರ್. ಬಜ್ಜಿ ಮಲ್ಪೊಡು ದಿಕ್ಕೆಲ ಪಾಡ್ದು ಪನೊಂದುಲ್ಲೆರ್. ಎನನ್ ಅತ್ತತ್ತ ಬಲೆ ಪೂರ ಪನೊಂದುಲ್ಲೆರ್. ಬರ್ಕ ಬರ್ಕ. ಸುಶಾಂತ್ brother, okay okay, ಬರ್ಕ. ದೇವಸ್ಥಾನ ಪೂರ ಪೋಂದು. ಯಾನ್ ಪೋತುಜಿ ಜಿನಲ್ಲ ಪೊಳಲಿಗೆ. ಯಾನ್ ಪೋತುಜಿ ಕಟೀಲು ಕೊಡ್ಡೆಡ್ಕ ಪೂರ ಪೋತೆ, ಪೊಳಲಿಗೆ ಪೋತುಜಿ. ಸತೀಶನ್ನೆ ತೆಲ್ತೊಂದುಲ್ಲೆರ್. ಅಂದ್ ಮಾರ್ರೆ, ಬಜ್ಜಿ ಮಲ್ಪೊಡು ದಿಕ್ಕೆಲ್ಗ್ ಪಾಡ್ದು ಪನೊಂದುಲ್ಲೆರ್. ಯಾನ್ ಬರ್ಪುಜಿ ನಾನ ಇರ್ನವರೆಗು. ಇರೊಲ್ಲ ದಿಕ್ಕೆಲ ವಾಡಿಯಾರ್ಡ. ಎಂಚಿನವು ಈರೆನ್. ಜಂಜಿದ ಓಡುಕೊರ್ಲೆ ಅರೆಗ್ ಪನ್ಯ ಸುಶಾಂತ್ ಅಣ್ಣೆ. ಓ, ಎಕಡೆ ಗೊತ್ತಾಯ್ತು ಮತ್ತೆ, ಇತ್ತೆ ಗೊತ್ತಾಂಡು. ಓಕೆ ಓಕೆ, ಅರೆಗ್ ಓಡು ಕೊರ್ಲೆ ಸತೀಶ್ ಅಣ್ಣಗ್ ಪನ್ಯೈರು. ಓ, ಡೆಂಜಿದ ಓಡು ಅತೆ. ಸರಿ ಸರಿ, ಇತ್ತೆ ಗೊತ್ತಾಂಡು ಸುಶಾಂತ್ ಅಣ್ಣ. ಇರೆ ಕಡೆ ಅಂಚ ಪನ್ಯ ಅತ್ತೆ. ಫಸ್ಟ್ ಪೊಳಲಿಗ್ ಪೋದು ಕಟೀಲಿಗೆ ಪೋಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ, ಪೊಳಲಿಗ್ ಪೋದು ಬೊಕ್ಕ ಕಟೀಲಿಗೆ ಪೋಡತೆ. ಯಾನ್ ಪೊಳಲಿಗ್ ಪೋತುಜಿ. ಕಟೀಲಿಗೆ ಸುಮಾರು ಸರ್ತಿ ಪೋತೆ, ಪೊಳಲಿಗ್ ಪೋತುಜಿ. ಜಾತ್ರೆಗೆ ಬಲೆ ಪನೊಂದುಲ್ಲೆರ್ ಸುಶಾಂತ್ ಅಣ್ಣೆ. ಓಕೆ ಓಕೆ, ಅವು ಏಪ ಆಪುಂಡು ಜಾತ್ರೆ? ನಾವು ನಾನು ಅರೆಗಾಲ ಅಡತೆ, ನನ್ನ ಬರ್ಪಿ ವರ್ಷ ಅಂಡ್. ಓಡಾಂಡ ಮುಲ್ಪಲ ತಿಕ್ಕುಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸುಶಾಂತ್ ಅಣ್ಣ, ಇರು ಓಡು ಕೊರ ಬಂಡರತ್ತೆ. ಓಡಾಂಡ ಅಲ್ಪನೆ ತಿಕ್ಕುಂಡಿಗೆ. ಅರೆ ಡೆಂಜಿ ದಿಕ್ಕು ಜಾತಿ ಆಯ್ತಾ? ಓಡು ಮಾತ್ರ ತಿಕ್ಕುಂಡು. ಆತ ಡೆಂಜಿತ್ತಂಡತೆ, ಒಂಜಿ ಬಾಲ್ದಿ ಡೆಂಜಿತ್ತಂಡು. ಅರೆ ಡೆಂಜಿತ್ತದ ಆಸೆ ಆಂಡ ಅಂದು. ಇಂಚ ಓಡಾಂಡ ಅಲ್ಲಿ ತಿಕ್ಕುಂಡಿಗೆ ಅಲ್ಪ. ಅರೆ ಸತೀಶನೇ ಪನೊಂದುಲ್ಲೆರ್, ಕಟೀಲ್ಗ್ ಪೋದು ಪೊಳಲಿಗ್ ಪೋರ ಬಲ್ಲಿಗೆ, ಫಸ್ಟ್ ಪೊಳಲಿಗ್ ಪೋದು ಬೊಕ್ಕ ಕಟೀಲ್ಗ್ ಪೋಡು ಪನೊಂದುಲ್ಲೆರ್. ಅವು ದಾದನ ಗೊತ್ತುಜಿ ಸತೀಶ್ ಅಣ್ಣ. ಕಟೀಲ್ಗ್ ಪೋದು ಪೊಳಲಿಗ್ ಪೋವರೆ ಬಲ್ಲಿ, ಪೊಳಲಿಗ್ ಪೋದು ಬೊಕ್ಕ ಕಟೀಲ್ಗ್ ಪೋಡತೆ. ಐನು ಜನ ಐಡುಲ್ಲೆರ್. ಏಪ್ರಿಲ್ಡ್, ಓ ಏಪ್ರಿಲ್ ಅತೆ. ನನ್ನ ಬರ್ಪಿ ವರ್ಷನೇ ಅಂಡ್. ಸಂತೇರ್ ಹಾಯ್ ಬ್ರದರ್ ಪಂದ್ರೆ ಪುಂಡಿಡುಲ್ಲೆರ್ ಅಲ್. ಬರ್ಪೇರ್ ಮರ ಲೈವ್ ಒಂಜಿ ಅಲ್ಪ ಇತ್ತೆರ್ಡ. ಫೋನ್. ಕಮೆಂಟ್ ಒಂಜಿ ಪಾಡ್ದು ಲೈಕ್ ಕೊರ್ದು ಪೋಪೆರ್, ಅವು ಇಪ್ಪುಂಡು ಇನೆ. ಫೋನ್ ಬತ್ತಿನ ಅವಳು ಇಲ್ಲೇರು. ಕಮೆಂಟ್ ಪಾಡ್ದು ಒಂಜಿ ಲೈಕ್ ಕೊರ್ದು ಪೋಪೆತ. ಐನು ಜನ ಉಲ್ಲೆರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅನ್ನಂದು ಐನು ಜನ ಉಲ್ಲೇರಿ. ಸರೋಜಕ್ಕ ಪಿದಾಡೇರ ಅಂದ್ ಗುಡ್ ನೈಟ್ ಪನೊಂದುಲ್ಲೆರ್. ತಿಂದನಾ? ಹ್ಮ್. ಏತಿಂದ ಏತಿಂದ? ಇಂದ್ರೆ ಇರ್ಪುಂಡ. ಐಟೆ ಬಾಪು, ಐಟೆ ಬಾಪು. ಕನ್ನಡ ಇರ್ಪುನ. ಗಲ್ಗಿ ಪರಮ ಇರ್ಪುಂಡ ಇರ್ದು. ಪಿದಾಡ್ನೆ ಸರೋಜಕ್ಕ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದ ಆರ್ ಪಿದಾಡೇರಿ. ಅರೆ ನಿದ್ರೆ ಇರ್ಪುನ. ಆರ್ ಪಿದಾಡೇರ್. ಆರ್ ಇಲ್ಲಾಡ್ ಇತ್ತಿಜೆರ್ಗೆ ಅತ್ತ. ಬೊಕ ಎಂಕ್ಲು ಓಲ್ ಇಪ್ಪುನತ? ಇಲ್ಲಾಡ ಇಪ್ಪುನತ. ಆರ್ ಇಲ್ಲಾಡ್ ಇತ್ತಿಜಿ ಪನೊಂದುಲ್ಲೆರ್. ಗುಡ್ ನೈಟ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ, ಬಡವ ಆಪುಂಡು ದಾದಾ ಸ್ಪೆಷಲ್? ಓಕೆ, ಎಂದು ನೆಜ್ಜೆ ಕಾಡು ಬಡ ಆಪುಂಡಿಗೆ ಸತೀಶ್ ಅಣ್ಣ. ಸರೋಜಕ್ಕ ಬಡ ಆಪುಂಡಿಗೆ ಅತ್ತೆ. ಏಟಿಗೆ ಏನ ಮಾದಿತ್ತಂದೆ. ಒನಸ್ ಮಲ್ತ್ ಬರೋಡು ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದು ಒನಸ್ ಮಲ್ತ್ ಬರೋಡಿ ಬೊಕ ಬೇಗ ಬಲ್ಪೇರು ಬಡ ಆಪುಂಡು ಅತೆ ಸತೀಶ್ ಅಣ್ಣ. ಇತ್ತೆ ಬಡ ಆಪುಂಡು ಯಾರೆಗ್ ಒನಸ್ ಮಲ್ತಿಜರತ್ತ ಅಂಚ. ನಿಕುಲು ಅಲ್ಪ ಕುಲ್ದಾರ ಅಣ್ಣ, ಎಂಕುಲು ಏಪಲ ಕುಲ್ದು ಕುಲ್ಲು ಅಲ್ಪನೆ ಸತೀಶ್ ಅಣ್ಣ. ಡೈಲಿ ಕುಲ್ಲು ಅಲ್ಪನೆ ಕುಲು ಒಂದನೇನಿ. ದಾಯಗ್ ನೆಟ್ವರ್ಕ್ ಉಂಡೇನಿ? ಏಪಲ್ ಒಲ್ಪ ಕುಲ್ಲು ಬಲ್ಪನೆಲ್ಲ. ಪಿದೈ ಕುಲ್ಲರೆಗ್ ಬರ್ಸಾತ? ಬರ್ಸ ಇಜ್ಜಿ. ಬರ್ಸ ಎಕಡ್ ಪೋತುಂಡು? ಬರ್ಸ ಇಜ್ಜಿ. ఇక్కడ ಬಯ್ಯಡ್ ಕತ್ತಲೆ ಆನಗ ಬರ್ಸ ಇತ್ತುಂಡು, ಐಡ್ದ್ ಬೊಕ ಬರ್ಸ ಇಜ್ಜಿ. ನಾನ್ ಈನ ಗೊತ್ತುಂಡೆ, ರಾತ್ರಿಡಿ ಬರ್ಸನೆ ಇಪ್ಪುಜಿ, ಪಗೆಲ್ಡ್ ಬರ್ಸ ಬರ್ಪುಂಡು ಮಾರ್ರೆ. ಬೇಲೆ ಪೋಯಿ ಬೊಕ್ಕ ಮುರಾನಿಂಚಿಲ ಅಂಚನೆ, ನೈಟ್ ಬರ್ಸನೆ ಇಜ್ಜಿ. ಅಂಚಿ ಬರ್ಸ ಬರೋಂದುಂಡ ಸತೀಶ್ ಅಣ್ಣ? ಮುಲ್ಪ ಬರ್ಸ ಇಜ್ಜಿ. ಎಕಡ್ ಪೋತುಂಡು ಬರ್ಸ? ಮುಲ್ಪಲ ಇತ್ತೆ ಇಜ್ಜಿ. ಐನ್ ಗಂಟೆಗ್ ಜೋರು ಬತ್ತುಂಡು ಒಂದೇ. ಮುಲ್ಪ ಆಜಿ ಆಜರೆಕ್ ಜೋರು ಬರ್ಸ. ಅವು ಬರ್ಸ ಪೋತ್ನ ಬೊಕ್ಕ ಬರ್ಸ ಇಜ್ಜಿ. ನನವೇ ರಾತ್ರಿ ಪೂರ ಬರ್ಸನೆ ಇಜ್ಜಿ. ಎಲ್ಲೆ ಪಗೆಲ್ಡ್ ಬರ್ಸ. ಬೇಲೆ ಪೋನಾಗ, ಬೇಲೆ ಪೋಯಿ ಬೊಕ್ಕ ಪೂರ ಮರೆ ಬರ್ಸ. ಇನಿ ಚಂಡಿ ಪೂರ. ಮೂಜಿ ಜನ ಇಡುಡುಲ್ಲೆರ್. ಸತೀಶಣ್ಣ, ಓಕೆ, ನನ ಲೈವ್ ಎಂಡ್ ಮಲ್ಪುಗತ್ತೆ. ಏರ್ಲ ಇಜ್ಜೇರ್. ಬಾಯ್ ಮಾತ್ರೆಗ್ಲ, ಗುಡ್ ನೈಟ್ ಸತೀಶಣ್ಣ. Good night, bye, sweet dreams, take care. ಈತ್ ಪೊರ್ತು ಲೈವ್ ಬತ್ತಿನ ಮಾತ್ರೆಗ್ಲ ಮಸ್ತ್ thanks. ಮಾತ್ರೆಗ್ಲ good night, bye. Okay, bye, good night ಅಣ್ಣ, ಅಕ್ಕ, ಪೂರ ಜನಕ್ಲ. ಓಕೆ ಓಕೆ ಸತೀಶ್ ಅಣ್ಣ, ಬಾಯ್ ಬಾಯ್ ಬಾಯ್. ಎಲ್ಲೆ ಪಾತೆರ್ಗ. Okay, bye, good night.